ಆ ಭೂತದ ನಡುಟು ಒಂಜಿ ಸ್ಪೆಷಲ್ ಗೆಸ್ಟ್ ನಡುಟು ದೆಂಗದು ಕುಲ್ದುಂಡು ತೂಪಾರ ಬಲೆ ಬಲೆ ಇಡು ಬಲೆ ಜೆಲ್ಲಿ ಪೀಸ್. ನಮ್ಮ ಮೀಡಿಯಾದಕ್ಕಲು ಲಾಯಕ್ ವಿಡಿಯೋ ಲ ಪಾಡೊಂದು ಅವೆನ್ ಫಾಲೋ ತೂವೊಂದು ಪುಲೆ. ಆಮೇಟ್ ತುಲೆ ಇಮೇಟ್ ಒಂಜಿ ಬೋಟ್ ಪೋನಾಗ ಆಮೇಟ್ ಒಂಜಿ ಬೋಟ್ ಬರೊಂದುಂಡು. ಬೋಟದ ಬುದಾರು ಶ್ರೀ ಪಾಂಡುರಂಗ ಮಾರಿಯಮ್ಮ. ಭೂತಾಯಿಗೆ ಬಲೆ ಬೇತೇನೆ ಬೊಕ್ಕ ಬಂಗುಡೆ ಎಟ್ಟಿ ಅಡೆ ಮೀನ್ ಪೂರ ಐಕ್ ಪೂಜೆ ಬಲೆ. ಏಪಲ ಬರಾಬರ್ ಮೀನ್ ತಿಕ್ಕಡು ಮಾತೆ ಎಳೆದಿಕ್ಕೊಡು ಎಂಕ್ಲ ಎಳೆದಿಕ್ಕೊಡು. ಅದೇ. ಹಾ. ಮಿನಿ ದಕ್ಕೆದ ಫೀಲ್ ಉಂಡು ಮುಲ್ಪ. ಅದು. ಇದು ಎಲ್ಲೇ ಬನಲೇಗಿ. ಹೆಲೋ ಎವ್ರಿ ಒನ್, ನಮ್ಮ ಇನಿ ಹೊಸ ಬೆಟ್ಟದ ಜಟ್ಟಿಗೆ ಬೈದ. ಸೊ ಇನಿ ಮೂಲು ರಾಶಿ ರಾಶಿ ಮೀನ್ ತಿಕ್ಕದನಿಗೆ ಓ ಮೀನ್ ಏನ ಕತೆ ಪ್ಲೂರಲ್ ನಿಕ್ಲೆ ತೆರಿಪ ವಿಡಿಯೋ ಫುಲ್ ತುಲೆ. ಸೊ ಇತ ರಡ್ಡ್ ಬೋಟ್ ಪಿದಾರ್ದನೆ ಒಂಜಿ ಶ್ರೀರಕ್ಷಾ ಒನ್, ಒಂಜಿ ಶ್ರೀರಕ್ಷಾ ಒನ್ ಇತ್ತ ಬತ್ತೀನಿ ಅಪದ ಮೇತ ಪೋಪಿನಿ. ಎತ್ತು ಮೀನ್ ಬೆರಕೆ ಮೀನಿಂದ ತೂಕ ಖಾಲಿ ಭೂತ ಗೊತ್ತಿತ್ತು. ರೆಡಿ ರೆಡಿ ಬೋಟ್ ಹೋಯ್ಪಾರೆ. ಅಲೆತ್ತ ರಬಸಾಗಕ್ಲೆ ಪಾರ ಬಂಗಾಂಡಲ ಪೋಪನ ಪೆಟ್ಟು ತುಲೆ ಅಲೆ. ಕ್ಲೋಸ್ ಅಪ್, ಕ್ಲೋಸ್ ಅಪ್. ಹಾ, ಒಂಚ ಅವು ಮುಂಚಿರ್ತದೆ ವಲ್ಲ. ಅಲೆತ್ತ ಅಲೆತ್ತ ರಬಸಾಗಿಲ್ಲ. ಈತು ಜಟ್ಟಿ ಇತ್ತಿದ್ಲ. ತಿದ್ಲ ಅಲೆ ಬರೊಂದುಂಡು. ಆಮೇಟ್ ತುಲೆ ಇಮೇಟ್ ಒಂಜಿ ಬೋಟ್ ಪೋನಾಗ ಆಮೇಟ್ ಒಂಜಿ ಬೋಟ್ ಬರೊಂದುಂಡು. ತೂವಲಿ ದೂರ ಡಿಕ್ಲೆ ತೋಜೊಂದಿಪ್ಪು. ಅಲ್ಲಿ ಅಲೆ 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 ಅಲೆತ ಪೆಟ್ಟು ತುಲೆ ಬೋಟ್ ಪೋಪನ ಪೆಟ್ಟು ತುಲೆ. ಒಂಜಿ ಟೂರಿಸ್ಟ್ ಸ್ಪಾಟ್ ಮಾರೆ. ಆ? ಹೋಯ್ತು ಜನ ಉಂಟು ಇರ್ತದೆ. ಎರಡು ನಿಮಿಷ ಬರ್ಬಾ. ತಪ್ಪು ತಪ್ಪು ತಪ್ಪು. ಅಲೆ ಬರ್ಪುನ ಪೆಟ್ಟಿಗೆ ಉಂತೆರೆ ಕೇನೋಜಿ. ದೂರ ಕುಡಂಗಿ ಬರ್ತನೆ ಆಮೇಲೆ ಮಲ್ಲ ಜಾತ ಮೀನ್ಲ ತೂಕ. ಆಮೇಲೆ ನಲೊಂಜಿ ಬರ್ತದೆ. ಇಜ್ಜ ಭೂತಯ್ಯ. ಅತಿ ಆಮೇಲೆ ನಲೊಂಜಿ ಬರ್ತದೆ. ಕುಡಂಗಿ ಬರ್ತನೆ ನನಗೆ ಓ ಮೀನ್ ನನಗೆ ಭೂತಾಯಿ ಎತ್ತದ. ಸೀಸನ್ ಭೂತಾಯಿ ಪರ್ಫ ಆಯ್ಸ ತೂಲೆ ಒಂಜಿ ಮೇಟ ಅಲೆ ಜೋರ್ ಬರೊಂದುಂಡು. ಈ ಮೇಟ್ ಬೋಟ್ ಮಕ್ಲೆ ಸೆಟ್ ಮಲ್ಪರ್ಲ ಬಂಗಾರ. ಆ ಮೇಟ್ ಜನ ಮಾತ ಉಂತೊಂದು ಬೋಟ್ ಒಯ್ಪುನ ಪೆಟ್ಟು. ಇತ್ತೆ ಬತ್ತಿನ ಓಡದ ಬುದರ್ ಪಿರ ರಿಪೀಟ್ ಮಲ್ತೊಂದುಲ್ಲ ವೀರ ಕೇಸರಿ. ಆ ಭೂತದ ನಡುಟು ಒಂಜಿ ಸ್ಪೆಷಲ್ ಗೆಸ್ಟ್ ನಡುಟು ದೆಂಗದು ಕುಲ್ದುಂಡು ತೂಪಾರ ಬಲೆ ಬಲೆ ಇಡು ಬಲೆ ಜೆಲ್ಲಿ ಪೀಸ್. ನಿಕ್ಲೆ ಒಂಜಿ ವೇಳೆ ಬೊಲ್ದ ಯಾರ ಎತ್ತುನ್ ಪಂದಾಂಡ ಆ ಜೆಲ್ಲಿ ಪೀಸ್ ನಿಂಚು ಪತ್ತೊಂಡ ಯಾವ್ ಕ್ಲೀನ್ ಬೊಲ್ದಾಪರ್. ಆನಕೇನೊಚ್ಚಿ ಜೆಲ್ಲಿ ಪಿಕ್ಚರ್ ಮಿನಿ ತಟದ ಮಿನಿ ಮುಟ್ಟಿ ಎರಡ ಕಂತ ಬಟ್ಟೆ ಕಿರುಮುಂಡವು ತುಂಬರ. ಓ ಅಲ್ಲ ಆಮೇಟ್ ಒಂಜಿ ಬೋಟ್ ಬರ್ಪುನ ಪೆಟ್ಟು ಕೆಮರ ತಿರ್ಗೆ ರಪ್ಪ ರಪ್ಪ ತಿರ್ಗೆ ಅಲೆ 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 ಅಲೆ. ಒಂಜಿ ಬೋಟ್ ಆಮೇಕ ಈಮೇಕ ಗೊತ್ತು ಜಾಂಡ ನಮ್ಮ ಸ್ಟ್ರೈಟ್ ಗೆ ಬರೊಂದುಂಡು. ಬೋಟದ ಬುದಾರು ಶ್ರೀ ಪಾಂಡುರಂಗ ಮಾರಿಯಮ್ಮ. ಅಪ್ಪ. ಸೈಕ್ ಬ್ರೋ. ಅವು ನಮ್ಮ ವಿಡಿಯೋ ತೂನಾಗ ಅದು ಗೊತ್ತಾಪುಜಿ. ಲೈವ್ ಅದು ನಮ್ಮ ಎದುರು ಎಕ್ಸ್ಪೀರಿಯನ್ಸ್ ಉಂಟುನಾಗ ಯಾಕಂದ್ರೆ ಲ್ಯಾಂಡಿಂಗ್ ತೂಯರ್ ಖುಷಿ ಆಪುಂಡು. ಹೋಯ್ತು ಬತ್ತ ಒಂದು ಸ್ಲೈಡ್. ನಿಖಿಲ ಮಾತೆರ್ಲ ಪನ್ಪರ್ ಏರ್ಪೋರ್ಟ್ ದ ರನ್ವೇ ವಿಮಾನದ ಲ್ಯಾಂಡಿಂಗ್ ತುಂಡ ಖುಷಿ ಆಪುಣ ಅಂದ್. ಆಹಾ, ಬ್ಯಾಂಗ್ಳೂರಿಯನ್ಸ್ ನಕ್ಲೆಗ್ ಬೋಟ್ ಲ್ಯಾಂಡಿಂಗ್ ಆಪಿನ ತುನ ಖುಷಿ ಆಪಿನ. ಸತ್ಯ. ಮಿಕ್ಸ್ ಮಿಕ್ಸ್ ಹೌದಾ ಗೈಸ್ ಪಾತ್ರ ಗಟ್ಟಿ ಉಂಟು ಗಟ್ಟಿ ಉಂಟು ಬಂಡ. ಸ್ಮೂತ್ ಆಪುಂಡು ಜಿನ ಐಸ್ ಪಣದ ಆಟ. ನಿಕ್ಲು ಪುಲ್ಯಕಾರ್ ಏತ್ ಕೊಟ್ಟಿದ್ದಾಡುವ? ಆಜಿ ಗಂಟೆ ಬಿದ್ದಾಡುವ ಇತ್ತೆ ಈ ಪೊರ್ತು ಆಜಿ ಗಂಟೆ ಬಿದ್ದಾಡುವ. ಡಿಸೆಂಬರ್ ನಾವು ಜನವರಿ ಪೂರ 4 ಗಂಟೆ 3 ಗಂಟೆ ಪೂರ ಪೋಪ. ಹಾ, ಡಿಸೆಂಬರ್ ಪಕ್ಕ ಈ ಪೊರ್ತುಗು ಆಜಿ ಗಂಟೆ ಪಕ್ಕ ಬಾರೆ ಪನಗ ಎನ್ ಎಂ ಪಿ ಟಿ ಅಲ್ತ ರೂಲ್ಸ್ ಆಜಿ ಗಂಟೆ ಪಕ್ಕ ಸೀಸನ್ ಇತ್ತೆ ಪನಗ ಮುತ್ತಿಂಗೋಲು ಪ್ಲಸ್ ಕುಪ್ಪಣತೆ ರಾತ್ರಿ ಬಾರೆ ಅವಲೇ ಗೇಟ್ ಓಪನ್ 4 ಗಂಟೆ ಅಂಚ ರೂಲ್ಸ್ ಮೂಲೆ ಮಾಡ್ತಾರೆ ಪಕ್ಕ. ನವಂಬರ್ ಡಿಸೆಂಬರ್ ಪೂರ 3 ಗಂಟೆ 2 ಗಂಟೆ ಪಕ್ಕ ನೈಟ್ ಪೋಪ. ನೈಟ್ ಪೋ ರಿಟರ್ನ್ ಬಂದಾಗ ಮೀನ್ ತಿಕ್ಕಿಲಾಗ ಆಲ್ಮೋಸ್ಟ್ ಇನ್ನಿಂಚು ಬೇಗ ಬೈತುಂಡು ಇನ್ನು 10 ಗಂಟೆ 9 ಗಂಟೆ ಕೆಲವು ಬೈಯಲ್ಲ ಹಾಪುಂಡು ಮೀನ್ ತಿಕ್ಕಿರ ಬೊಕ ಗಾಲಿ ಬಿಡುತ್ತಂದ ಹೆಚ್ಚ ಕಸ ಬಾಪುಜಿ ತುಪ್ಪನ ಎತ್ತನ ಪೋರೆ ಪೂಜಿ ಕೋಡೆ ಕೋಡೆ ಆಲ್ಮೋಸ್ಟ್ ಪೂರ ಬೈತುಂಡು ಪೂರ ಹೆಚ್ಚಿನ ಪೂರ ಈ ಕೋಡೆ ಗಾಲಿ ಜಾಸ್ತಿ ಉಂಟು ಕೋಡೆ ನಿಕ್ಲೆಗ್ ಹೈಯೆಸ್ಟ್ ಅದು ಮೀನ್ ತಿಕ್ಕೊಂಡು ಮುಲ್ಪ ಇತ್ತೆ ಸದತ್ತೆ ಬೂತಾಯಿ ಬೊಕ ಬಂಗುಡೆ ಸೀಸನ್ ಇತ್ತೆ ಬೊಕ ಒಂದಂತೆ ಎಟ್ಟಿ ಅಡೆ ಮೀನ್ ಬರ್ಪು ಅಪುರ ಒಂದಂತೆ ಒಂದಂತೆ ಈ ಪೊರ್ತುಗೆ ಇತ್ತೆ ಬೂತಾಯಿ ಇತ್ತೆ ಬೂತಾಯಿ ಸೀಸನ್ ಇತ್ತೆ ಪೂರ ಇಟ್ಲ ಬೂತಾಯಿ ಮೊನ್ನೆ ಬಂಗುಡೆ ಇತ್ತು ಬೊಕ ಎಟ್ಟಿ ಅಡೆ ಮೀನ್ ಬರುವಂತೆ ಚಿಲ್ಲ ಚಿಲ್ಲ ಅಬಲ ಒಂತೆ ಬರ್ಪು ಪಂಡ ಬೇತೆ ಬೇತೆ ಮೀನ್ಗೆ ಬೇತೆ ಬೇತೆ ಬಲ್ಲೆ ಬೂತಾಯಿಗೆ ಬಲೆ ಬೇತೇನೆ ಬೊಕ ಬಂಗುಡೆ ಎಟ್ಟಿ ಅಡೆ ಮೀನ್ ಪೂರ ಐಕ್ ಒಂಜೆ ಬಲೆ ಹಾ ಬಯ್ಯ ಬತ್ತಂದ ಕೆಲವು ಮುರಣಿ ಪೂರ ರಾತ್ರಿ 2 ಗಂಟೆ ಆತು ಇಲ್ಲ ಬೋನ ಪೂರ ದೆತ್ತದ್ದು ಮೀನ್ ತಪ್ಪದು ಪೋನಾಗ 2 ಗಂಟೆ ಕೆಲವು 3 ಗಂಟೆ ಒಂಜಿ ವಡೆ 5 ಗಂಟೆ ಆತನ ಇವಾಗ 5 ಗಂಟೆ ಪೂರ ಬತ್ತಂದ ಮೀನು ಬಯ್ಯ ಬತ್ತಂದ ಮುಲ್ತ ಜಟ್ಟಿದ ಟೈಮಿಂಗ್ಸ್ ಎಂಚ ಮೂರು ಟೈಮಿಂಗ್ ಅಜ್ಜಿ ಮೂರು ಟೈಮಿಂಗ್ ಇಚ್ಚಿ ಮೂರು ಎನಿ ಟೈಮ್ ಹಾ ಹಾರ್ಬರ್ ಲೈಟ್ ಮಾತ್ರ ಅವಳು N M P harbour light timing ಆಜಿ ಎಡ್ದು 7 ಗಂಟೆ ಇಲ್ಲಿ 7 ಗಂಟೆ ಬತ್ತ ಅವಳು ಅವಳು ಪೂರ 7 ಗಂಟೆ ಮೀನ್ ಗಂಟೆ ಪೂರ್ತಿ ಬರೋಡು ಅಂಚ ಇತ್ತೆ ಜನಕ್ಲೆಗಿଟେ ಬರೋಡಂಗ ಒಂಜಿ ಟೈಮಿಂಗ್ ಪನ್ಪುನ ಎಂಚ ಒಂದು 8 ಗಂಟೆಗೆ ಬರೋಲಿ 8 ಗಂಟೆ ಬತ್ತಂದ ಆಲ್ಮೋಸ್ಟ್ ಬಯ್ಯ 7 8 ಗಂಟೆ ಒಪ್ಪು ಮೀನು ಉಪ್ಪನಾಗ ಸೀಸನ್ ಎನಿ ಟೈಮ್ ಉಪ್ಪು ಮೀನು ಇಚ್ಚಿಡ ಕೆಲವು ಕೆಲವು ಮೀನು ಇಚ್ಚಿಡ ಉಪ್ಪುಜಿ ಇತ್ತಿರ ಕಂಗನ ಊರುಡು ವಾಡ ಬರ ಆಪುಜಿ ಮತ್ತೆ ಬರಿತ ಅಲ್ಲೇ ಜೋರು ಉಪ್ಪು ಲೈಕ್ ಪೂರ ಪೂರ ಒಂದು ಕದಿಕೆ ಹಿಡಿದು ಬೈಕ್ ಮಾಡಿ ಬೈಕ್ ಮಾಡಿಬಿಟ್ಟು ಅಷ್ಟು ಕದಿ ಕಂಡದೆ ಅದು ತಿರ್ದು ಬೈಕ್ ಮಾಡಿಬಿಡ್ದು ವಾಡ ಮುಲ್ಲ ಎಣ್ಣೆ ಮುಲ್ಲ ಎಣ್ಣೆ ಬಿಟ್ಟಿಟ್ಟು ಇಚ್ಚಿ ಇಚ್ಚಿ ಅವ್ರು ಅವ್ರು ಪೋರೆ ಆಪುಜಿ ಅವ್ರು ರನ್ವೇ ಉಪ್ಪುಜಿ ಸೀಸನ್ ಪೋಪು ನಾನೆಲ್ಲಂಜಿ ಚೌತಿ ಪೂರ ಬಕ್ಕ ಸೆಪ್ಟೆಂಬರ್ ಬಕ್ಕ ಪೂರ ಕದಿಕೆ ಕದಿಕೆ ಬೊಕ್ಕ ದೊಡ್ಡ ಗೊಪ್ಪಲ ದೊಡ್ಡ ಗೊಪ್ಪಲ ಮುಕ್ಕದಾಗಿ ಮುಕ್ಕೋಗು ವರ್ಷ time June July August June July August ಮುಕ್ಕದ ಕಡಲ ಜಟ್ಟಿ ಬಂದದೆ ಅಂಚ ಅಲ್ಲೇ ಪುಷ್ ಅಲ್ಲೇ ತ್ರಬಾಸ ಪುಷ್ ಪಟ್ಟೆ ಪೋಡದೆ ಪಟ್ಟೆ ಕರೆ ಬರೋಡದೆ ಅಲ್ಲೇ ಅಲ್ಲೇ ಪೋರೆ ಆಪುಜಿ ಮೊರನ್ ಒಂಜಿ ಬೋಟ್ ಮುತ್ತುಗೆ ತುಂಗತೆ ಹಾ ಅವು ಮಲ್ಪೆದ ಬೋಟ್ ಹೌದು ಮಲ್ಪೆದ ಬೋಟ್ ದೇವಸ್ಥಾನ ಸೋತ್ಕಲ್ ಸ್ವಲ್ಪ ಬರ್ ಹಾ ಸೋತ್ಕಲ್ ಬಂದಾಗ ಅಲ್ಲೇ ಹಾಕಿದ್ದು ಅಡ್ಡ ಬಿಡ್ತೀವಿ ನಾವು ಮಲ್ಪೆದ ಹಾಕೋದು ಐಟ್ ಎತ್ತಿನ ಪೂರ ಎತ್ತಿ ಮುಲ್ಪದಾಗಲತ್ತು ಪೂರ ಆಂಧ್ರದಾಗ ಹಂಗಾಗಿ ಇದೆಲ್ಲ ಸಬ್ಸಿಡಿ ಡಿಪಾಸಿಟ್ ಇನ್ಸೂರೆನ್ಸ್ ಇದೆಲ್ಲ ಹೋಗ್ತೀವಿ ಹೆಚ್ಚು ಕಮ್ಮಿ ಆಂಡ ಹಾ ಜಪ್ಪರೆ ಗೌರ್ಮೆಂಟ್ ಎಂಗ್ಲಿಗೆ ಹೆಚ್ಚಿನ ಅನುದಾನ ಅವು ಪೂರ ಅದೆಲ್ಲ ಬರೋದು ಅದು ಕೊರೊಂದು ಹೆಚ್ಚಿನ ಎಂಗ್ಲಿಗೆ ಹೆಚ್ಚಿನ ಅನುದಾನ ಪೂರ ಕಮ್ಮಿ ಅಲ್ಲಿ ತುಂಬಿ ತಿಂಗಳ ಹಿಂಗೆ ಮೋಟರ್ ದೆಪ್ಪನಾಗ 40% ಸಬ್ಸಿಡಿ ಇತ್ತು ಲಗಾಗಲಿಕ್ಕೆ ಲಗಾಗಲಿಕ್ಕೆ ಇತ್ತು 4 ವರ್ಷ 4-5 ವರ್ಷ ಸಬ್ಸಿಡಿ ಕೆಲಸ ಮಾಡ್ತಾರೆ ಊಟ ಇದಾರ ಆಸೆ ಈ ಬಾಯಿನ ವಿಡಿಯೋ ಎಂಕು ಲಾಸ್ಟ್ ಟೈಮ್ ಮಲ್ದ ಸಸಿತ್ಲು ಆಫ್ ಸೀಸನ್ ಸಸಿತ್ಲು ಉಪ್ಪು ಅದೇ ನಮ್ಮ ಮೀಡಿಯಾದ ನಮ್ಮ ಮೀಡಿಯಾದಕ್ಕಲು ಲಾಯಕ್ ವಿಡಿಯೋ ಎಲ್ಲ ಪಾಡೊಂದು ಪುರ ಅವೇನು ಫಾಲೋ ತೂವೊಂದು ಪುಲೆ heartly welcome heartly welcome from team Al Sultan ಏಪಲ ಬರಾಬರ್ ಮೀನ್ ತಿಕ್ಕಡು ಮಾತೆಲ್ಲ ದಿಕ್ಕೋಡು ಎಂಕ್ಲೆಲ್ಲ ದಿಕ್ಕೋಡು ಅದೇ ಕೊಟ್ಟೆ ಮುಲ್ ಕೊಡ್ಡೆ ಮೀನುಂಡಿಗೆ ಅಂದ ಕೊಡ್ಡೆ ಉಂಡಾ ತೋಜಿ ಆ ಉಂಡೆ ಕೊಡ್ಡೆ ಕೊಟ್ಟೈ ಕೊಡ್ಡೈ ಮಾತ ತಿಕ್ಕಟ್ಲ ಬೂತಾಯಿ ಉಂಡು ಮೂಲು ಅಂತ ಮಿಕ್ಸ್ಗೆ ಕೊಡ್ಡೆ ಆರ್ತುಲೆ ಮಿತ್ತು ಉಂತೊಂದು ನಮಕೊರ ಸಸಿತ್ಲು ಇನ್ವೈಟ್ ಮಂದಿತ್ತಾರೆ ಎಂಕುಲು ಪೋದು ವಿಡಿಯೋ ಮಂತು ಬೈದ ನಮ್ಮ ಚಾನಲ್ ಉಂಡು ಆಲ್ರೆಡಿ ಬೂತಾಯಿ ತಿನ್ಪುಜಿ ತಿನ್ಪುಜಿ ಪಂದ್ ಎಂಕಲ್ನ ಗ್ರೂಪ್ ಹೈಯೆಸ್ಟ್ ಮೀನ್ ಪತ್ತು ಒಪ್ಪಿನಿ ಬೇನಿ ಇಲ್ಲದಕ್ಲು ತಿನ್ಪಾರ ಸೈಜ್ the ಮೀನ್ ಪತ್ತು ಒಪ್ಪಿನಿ ಬೇನಿ ಆಂ ಬೂತಾಯಿ ತಿನ್ಪುಜಿ ಬಂಗುಡೆ ತಿನ್ಪುಜಿ ಮೀನ್ ತಿನ್ಪುಜಿ ಅಂಡ- ಗ್ರೂಪ್ ಒಂಜಿ ಉಪ್ಪ ಪನ್ಪುನ್ ಮಾತ್ರ ಯಾನ್ ತಿನ್ಪುಜಿ ಎನ್ನ ಇಲ್ಲದಕ್ಲು ತಿನ್ಪೇರು ಪಾಪ ಅಕ್ಲೆಗ್ ಒಂಜಿ ಲೆತ್ತೆ ತೊಂಕೊಣಪ್ಪೆ ಆಂಡ ಅಂಚ ಬಣ್ಣದ ನಿಕುಲ್ಲ ನಿಕಲೆಗ್ಲ ಫ್ರೆಶ್ ಮೀನ್ ಬೋಡಿತ್ತನ್ ಪಂದಂಡ definitely you have to visit Hosabettu jetty ಇಕ್ಲು ಬರೋಡೆ ಇಕ್ಲೆ ಫ್ರೆಶ್ ಮೀನ್ ಓಡ ಡೆಫಿನೆಟ್ಲಿ ಪನೊಂದ್ ಇಜ್ಜಿ ನಾಡೊಂದ್ ನಿಕ್ಲೆ ಬರುವಾರ ವಾಡಲ್ ಉಂಡು ಬರೋಂದು ಉಪ್ಪುಂಡು ತೂಯರ್ಲ ಒಂಜಿ ಖುಷಿ ಆಪುಂಡು ಒಂಜಿ ಇದು ವೀರ ಪುಟ್ಟಕಾಡೆ ಬತ್ತಂದ ಒಂಜಿ ವಿಜುವಲ್ ನೆಕ್ಸ್ಟ್ ಲೆವೆಲ್ ಉಪ್ಪುಂಡು ಅಂದ ಅಂದ ಅಂದ. ಬಾರಿ ವೈಬ್ ಸೆಟ್ ಉಂಡು ಐತೊಟ್ಟಿಗೆ ಒಂಜಿ ಅತ್ ಮೀನ್ ಕೊನಂದ ಇಲ್ಲಲ್ಲ ಅಂತ ರೆಸ್ಪೆಕ್ಟ್ ಅದನ್ನ ಖಾಲಿ ಪೋಯಿನತ್ತು ಐಕ್ ಮಲ್ಲ ಮೂಲ ಮೀನ್ ಇದೆ ತೊಂದ್ರೆ ಪುನಂದು ಗೊತ್ತಿಪ್ಪು ನಾಂಡಲ ಒಂಜಿ ಗತ್ತಡ್ ಕಾಲ್ ಅಂತ ಅನ್ಪಿನಿ. ನಮ್ಮ ಒಂದು ಫ್ರೆಶ್ ಬೂತ ಉಂಡು ಬೋಡ ಅವಾಗಂತೆ ಹೇಳ್ಬೋದ ಫೀಲ್ ಬರ್ಪುಂಡು ಇತ್ತೆ ಮೋಸ್ಟ್ಲಿ ಇದು ದೆಂಜಿದ ಹಂಟಿಂಗ್ ಅದು ಬರ್ಪಿನಿ ಪಂಡದು ತೋಜುಂಡು ತುಲ್ಲರೊಂದುಂಡು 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 ನಮ್ಮ ಈ ಮೀನ್ದ ನಡುಟು ಒಂಜಿ ಜೆಂಜಿದ ಅನಿಕ್ಲ ದೆಂಜಿಯಾ ದೆಂಜಿ ಫುಲ್ ಫ್ರೆಶ್ ಜುವ ಜುವ ದೆಂಜಿ ಬೋಡ ಇದೆ ಇದೆ ಏಯ್ ಸಾಬಾಸ್. ಫ್ರೆಶ್ Catch catch. ಇದು ಎಲ್ಲೇ ಬನಲೆಗ್ ಎಲ್ಲ ಬಂದ ಅವು ಇನಿಯೇ ಹೋಗಿ. ಇಲ್ಲ ಪೋ ಬಂದ್ರ. ಒಂತ ವಾಯವ್. ಅಲ್ಲ ಸೈಕ್. ಫ್ರೆಶ್ ಜಂಜಿ ಓಲ್ಲ ಈತ ಫ್ರೆಶ್ ಓಲ್ಲ ತಿಕ್ಕರ ಚಾನ್ಸ್. ಚಾನ್ಸ್. ಮೂಲೆ ಪತ್ತಿನಿ ಮೂಲೆ ಕ್ಯಾಚ್ ಮೂಲೆ ಸೇಲ್. ಅಲೆ ಒಂಜಿತ್ತ ಬೋಟ್ ಬಾರಿ ಈ ಸ್ಪೀಡ್ ಬರೊಂದುಂಡು ದಡಕ್ ಮೀನು ಉಂಡ ಇಜ್ಜ ಪನ್ಪುನ ಒಂಜಿ ಚೆಕ್ ಮಲ್ಪೊಡಾಪುಂಡು. ತಿಕ್ಕು ದುಪ್ಪಿಯ ಎನಲ್ಲ ಕಡೆ ಬೂತ ಇದೆ ಪಂಡ ಇನಿ ಮೆಜಾರಿಟಿ ಬೋಟ್ ಬೂತಾಯಿ ಜಾಸ್ತಿ. ಅವಲ ಬೂತಾಯಿ ಬಾರಿ ಮಲ್ಲ fresh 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 ಮಾರೆ ತುನಗನೆ ತಿನ್ಕಂದಾಪುಂಡು ಮಾರೆ. ಅದ? ಅಲ್ಲ. ಬೋಟ್. ಇದು ಶ್ರೀ ರಾಮಾಂಜನೇಯ. ಎಂಗುಲ್ ದುಂಬರ ಕವರ್ ಮಲ್ದಯ. ಎಸ್, ಎಂಕ್ಲು ಇದ ಮುಟ್ಟ ಕವರ್ ಮಲ್ದಿನ ಬೋಟುಲೆಡ್ ಉಂದುಲ ಒಂಜಿ. ಮಿನಿ ದಕ್ಕೆದ ಫೀಲ್ ಉಂಡು ಅವ ಮುಲ್ಪ. ಅದು ಐಸ್ ಪೂರ ಪೊಡಿ ಪೊಡಿ ಆಯ್ನ ಐಸ್ ಒಂಜೊಂಜಿ ಬೋಟುಗು ಸರ್ಕ್ಯುಲೇಟ್ ಮಲ್ತೊಂದು ಉಲ್ಲೆರ್. ಬೊಕ ಅಂಚೆನೆ ಅಲೆ ಅವ್ಲು ಒಂಚಿ ಪೋ ಅವ್ಲು ತಿರ್ತ್ ನಿಕ್ಲೆ ರೇಟ್ ಮೀನ್ ತೋಜೊಂದುಂಡ ಐಕ್ ಮಾತ ಪಾಡುವೆರ್ ಒಂಜಿ ಐಸ್ ಬೊಕ್ಕನೆ ಟ್ರಾನ್ಸ್ಪೋರ್ಟ್ ಮಲ್ಪುವೆರ್. ಫ್ರೆಶ್ ಮೀನ್ ಮಾರೆ. ಫ್ರೆಶ್ ಮೀನ್ ಪ್ಯಾಕೆಟ್ ಬರ್ದಿನ packet. Close up ಜಾಗ ಸೈಡ್ ಬಸ್. ಇತ್ತ ಮತ್ತೆ ಮೀನು ಐಸ್ ಬಂದು ತೀರ ದೂರ ಬಾಯ್ ಒಂದು ಪಣಂಬೂರು ದಕ್ಕೆ ಓ ದಕ್ಕೆಗೆ ಹಾ. ಅದೇ. ಓಕೆ ಬೈ ತೂಯರ ಮಾತ್ರ ಖುಷಿ ಆಪುಂಡು. ಬಟ್ ಒಂಜಿ ಲೆಕ್ಕ ಎಡ್ಡೆ ದಾದ ಪಂಡ ಹಾ. ಒಂಜಿ ಮೇಟ್ ಬರ್ಸಲ ಬರೋಂದುಂಡು ಎಡ್ಡೆ ವಿಷಯ, ಒಂಜಿ ಮೇಟ್ ಮೊಕ್ಲೆ ಮೀನುಲ ತಿಕ್ಕೊಂದುಂಡು ಎಡ್ಡೆ ವಿಷಯ. ಸೊ ಅಡ ಈ ನಮ್ಮನೆ ಫ್ರೆಶ್ ಮೀನ್ ಏರು bro within few ಮಾತ ಒಂಜಿ ಪನ್ಪೆ ಸಿ ನಮಕ್ ನಮ ಎನ್ನುವ ಮಲ್ಲ ಬೋಟು ನಮಕ್ ದಕ್ಕೆಡ್ ಮಾತ್ರ ಮೀನ್ ತಿಕ್ಕೊಂಡು ಪಂದ್ ಆಕ್ಚುಲಿ ಅಕ್ಲು ಡೀಪ್ ಸೀಗ್ ಪೋಪೆರೆ 10 15 ದಿನ ಆಯ್ ಬೊಕ್ಕ ಬರ್ಪುನು. ಅಂಡ ಮೂಲ ಅಂಚತ್ ಮೂಲ ನಿಕ್ಲು ಬತ್ತರ್ ಬಂದಣ್ಣ ಆನಿಗಾನಿಯ ಪತ್ತು ದಿನ ಫ್ರೆಶ್ ಮೀನು ನಿಕ್ಲೆಗ್ ಅವೈಲೇಬಲ್ ಇಪ್ಪುಂಡು. ವಿದಿನ್ ರಡ್ ಮೂಜಿ ಗಂಟೆ. ಎಸ್. ಜವನೆ ಜವನೆ ಜಂಜಿ ಬತ್ತೊಂದುಲ್ಲೆ. ಬಾರಿ ರಿಸ್ಕ್ ದ ಬೇಲೆ. ಹಾ ಬೇಗ ತೊಚ್ಚುಂಡು ನಿನಗೆ ಗ್ಯಾರಂಟಿ ಮೆಲ್ಲ ಅವ ಆತೆಯಲ್ಲಿ ತುಚ್ಚಿನಲ್ಲ ದಾಲ ಆವಂದು ಜಂಜಿದ ಒಂಜಿ ultra close up ತುಲೆ ಆ ಬುಡಿ ಅವ ಮಲ್ಲ ಅವಡ ಮಾಸೆಜ್ಜಿ. ಬಟ್ ನಾನು ಈ ನಮ್ಮ ಮೊಕ್ಲೆ ತೋಜಾರೆಗೋಸ್ಕರ ಎಂಚ ವೀವರ್ಸ್ಗೋಸ್ಕರ. ನೆಕ್ಗೋಸ್ಕರ ಅಂದಲ್ಲ ನಿಕ್ಲು ಲೈಕ್ ಕೊರೋಡಿ ಅಲ್ಲ ಟಾಟಾ ಮಲ್ತೊಂದು. ಬುಡಿ ಬುಡಿ ಅವು ಸೈಜ್ ಅವಳು ಬೈದಿನ ಪ್ಲಾನ್ ದಾದ ಬಂದ ತರುಬೂತಾಯಿ ದಿನ ಬಂಗುಡೆ ಕೊನಕ ತರುಬೂತಾಯಿ ಆಟ ತಿಕ್ಕಿದೆ medium size the ಬೂತಾಯಿ ಇಲ್ಲ ಬೊಕ್ಕ ಮಲ್ಲ ಅಂದ್ ಬೊಕ್ಕ ಪೆರಕೆ ಬಂಗುಡೆ ಅಂಡ ಒಂಜಿ ಬಟ್ಟಿಡೆ ಒಂಜಿ ಬಟ್ಟಿಡೆ ಎಂಕುಲು ತೂಯ ಅಂಡ ಒಂಜಿ ಬಟ್ಟಿಡೆ ಎಂಕುಲು ತೂಯ ದಾದ ಬಂಡ ಸೈಜ್ ದ ಎಟ್ಟಿ ಇತ್ತಂಡೆ ಬೊಕ್ಕ ಬುಡ್ನ ಬೊಕ್ಕ ತೂಲಿ ಇನಿ ಮೆಜಾರಿಟಿ ಬೆರಕೆ ಬೂತಾಯಿ ಬೂತಾಯಿದ ಬರ್ಸ ಬಂದೆ ಬನೊಲಿ ಇನಿ ನಮ್ಮ ಕುಡ್ಲಾಡ್. ಸೊ ಇನಿತ್ತ ಬೂತಾಯಿದ ರೇಟ್ ಕೆಜಿಗೆ 200 ರೂಪಾಯಿ ಅಂಡ 200 ರೂಪಾಯಿಲ ಪೈಸಾ ವಸೂಲ್ ಬಂದೆ ಬನೊಲಿ. Ultra fresh ultra fresh ಮಲ್ಲ ಸೈಜ್ ದ ಬೂತಾಯಿ. ಬೊಕ್ಕ ನಾನು ಇದಾದ ಪಂಡ main the rate ಆಯರ ಕಾರಣ ಎಲ್ಲ ಉಂಟು ಜಾಸ್ತಿ ದಾಯ ಪಂಡ ಒಂಜಿ fuel the rate ಜಾಸ್ತಿ fuel the rate ಜಾಸ್ತಿ ಆಗ್ತದೆ. ಕೆರೋಸಿನ್ ಗೆ ಪರ್ ಲೀಟರ್ ಗೆ 110 ರುಪೀಸ್ ಆಗ್ತದೆ, 110 ರೂಪಾಯಿ ಐತ. ಈ ಒಂಜಿ ಲೀಟರ್ ಗೆ 15 ರೂಪಾಯಿದ ಆಯಿಲ್ ಪೋಪಣಿಗೆ ಮಿಷಿನ್ ಗೆ. So last year ನೂದಕ್ಕೆ ಪುರಿ ಬತ್ತೊಂಬೈದ ಅನ್ನೊಂದು ಬೊಕ್ಕ ನಾನೊಂಜಿ ಮೇಟ್ ದಾದ ಪಂಡ ಬರ್ಸದ ಸೀಸನ್ ರಿಸ್ಕ್ ದೆ ತೊಂದು ಪೋಪಿನಿ. ಅಂದು ಸೊ ಜಟ್ಟಿಗೆ ದಾಯ ಬೈದಿನಿ ಬಂಡ ಜಟ್ಟಿಡ್ ವೇವ್ಸ್ ಮಸ್ತ್ ಕಮ್ಮಿ. ಅಂದು ಸೊ ಒಂದು ಲೊಕೇಶನ್ ಬರ್ತದೆ ಪಲ್ಲೆ ಹೊಸಬೆಟ್ಟದ ಜಟ್ಟಿ. S. So Hosabettu description ಪಾರ್ದ exact link ಲ ಪಾರ್ದ ನಿಕ್ಲೆಗ್ Google map the location ಬರೋಲಿ. ಕಾಂಡೆರ್ದು ಬಯ್ಯ ಮುಟ್ಟ ನಿಕ್ಲೆಗ್ ಮೀನ್ ಪತ್ತೊಂಪಾರ ಒಂಜಿ ಎಡ್ಡೆ ಅವಕಾಶ ಉಂಡು. ಆಂಡ ಪ್ರಿಫರ್ ಮಲ್ಪುನು ಕಾಂಡೆ. ಸೊ ಒಂಜಿ ಎನ್ಮ ಗಂಟೆ ಏಳರ ಎನ್ಮ ಗಂಟೆ ದಂಚಿ ಬಲೆ ನಿಕ್ಲೆ ದಿಂಜ ಮೀನ್ ಮೀನ್ ಇತ್ತುಂಡು. ಇತ್ತನ್ ಪಂದಾಂಡ ಅಪ್ಪಗನೆ ನಿಕ್ಲೆಗ್ ರಾಶಿ ಮೀನ್ ಇತ್ತನ್ ಪಂದಾಂಡ ನಿಕಲ ಲಕ್ಕ ಕಮ್ಮಿ ಮೀನ್ ಇತ್ತನ್ ಪಂದಾಂಡ ನಿಕ್ಲೆಗ್ ತಿಕ್ಕುನ ಚಾನ್ಸಸ್ ಉಪ್ಪುಂಡು. ಸೊ ಬೇಗ ಬಲೆ ಕೊನೊಲೆ ಕಾಂಡೆ ಮೀನ್ ಬರ್ತದೆ ಅದೇ. Signing off from Hosabettu. Bye. Bye.